ಫ್ರೆಂಡ್ಸ್ ದಾದ ಗೊತ್ತುಂಡೆ ಇನಿ ಮಸ್ತ್ ಕೆಲಸ ಉಂಡು. ದಾದ ಗೊತ್ತುಂಡ, ಒಂದು ಎಲ್ಲೆ ದೀಪಾವಳಿ, ದೀಪಾವಳಿಗೆ ಹಂಡೆ ಹಂಡೆ ಇಜ್ಜಿತ್ತು. ಎಂತ ಹೇಳುದು? ಇದೊಂದು ಬದುಕಿ, ಇದೊಂದು ಜನ್ಮವೇ? ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ! ನೀರು ಜಿಂಜಾತ್, ನೀರು ಜಿಂಜ ಜಿಂಜಿತ್ತು ತೂ. ನೀರು ಜಿಂಜಪ್ನ ಶಾಸ್ತ್ರ ಉಂಡು. ಆ ನೀರು ಜಿಂಜಾಪ್ನ ಶಾಸ್ತ್ರ ಉಂಡು. ಆಯ್ಕೆ ಪೂರ ಸಿದ್ಧತೆ ನಡೆಯೋ ಅಂತುಂಡು. ಫ್ರಮ್ ವಿನಿಶ್ ವೀರ ಒಂದಾಜಿ ಇಟ್ಟಿಗೆ ಬೋತದೆ. ವಿನಿಷ್ಟು ಲೇತ್ ಬೇಲೆ ಮಲ್ತೊಂದುಲ್ಲ. ಇನ್ನು ಬೋರ್ದು ಈ ತಿಪ್ಪಡು. ಆ ಪಾಪ. ನೆಟ್ಟೇನ ಕುಳ್ಳೋಲಿ ಆಸ. ಒಂದು ಒಂದು ಕಕ್ಕುಸ್ನ ಗುಂಡೆ ಲೆಕ್ಕ. ಅಂಚ ಅಂಚ ಪಂಡ್ರೆ ಬಲ್ಲಿ, ನಾಳೆ ಅವು ಎಲ್ಲ ಆ ಎಲ್ಲೆ ದೀಪಾವಳಿ. ಎಲ್ಲೆ ದೀಪಾವಳಿಗೆ ನೀರ್ ನೀರ್ ಜಿಂಜಾಪುನ ಶಾಸ್ತ್ರ ಉಂಡತ್ತ, ಐಕ್ ಕಲ್ಲು ದೀಪಿನ. ನನ್ನ ಸುಳ್ಳು. ಹಂಡೆ ಪಸಂಬತ್ತ. ನೀರ್ ಪಸಂ. ಬೈದೇರು ಈಚೆದು ಲೈಟ್ ಹಾಕ್ತೀಯಾ? ಸ್ವಲ್ಪ ಟ್ಯಾಪ್ ಹತ್ರ ಉಂಟು, ಬಟ್ ಆ ಟ್ಯಾಪ್ ಇದ್ದು ನೀರು ತೆಗಿಯಲ್ಲ. ಬಾವಿ ನೀರು ತೆಗಿಬೇಕು. ಲೈಟ್ ಆಮೇಲೆ ನೋಡತ್ತ. ಹೈ ಟಾಪ್ ಉಂಟು. ಚಕ್ಕೆ. ಹಂಡೆ ಕನ್ನಡಡು ಚೆರಿಗೆ ತುಳು. ಹ್ಮ್. ಶೇಡಿ ಬರೆ ಓಡು. ಅಂದು ಶೇಡಿ ಬರೆಯೋದು. ಶೇಡಿ ಬರೆದು ಮಿಡ್ಲ ಕುಂಕುಮ ಪುರದಿ ಓಡು. ಅಂದು. ಪೊರ್ಲು ಮಲ್ಪೋಡು, ಪೂ ಕಟ್ಟೋಡು ಐಕ್. ಅಂದು. ಬಚ್ಚಿರೆ ಪಾಡೋಡು, ಉಲಾಯಿ ನೀರ್ದುಲಾಯಿ ಕಾಯಿನ್ ಪಾಡೋಡು. You you ಮಾಡ್ಲಿ ವಿಜ್ಜು. ಬರಬೇಕು. ಹತ್ರ ಹತ್ರ. ಹಾ, ಹತ್ರ ಹತ್ರ, ತುಂಬಾ ಹತ್ರ ಬೇಡ. ನಾರ್ಮಲ್ ಹಾಕು, ಚಿಕ್ಕ ಚಿಕ್ಕ. ಅಣ್ಣ, ದಾರಿ ಮಾಡ್ತುಂಟಲ್ಲ. ಇಂದಾ, ಪೂ ಕಟ್ಟುದ. ಎಂಕ? ಇನ್ನು ಚೆರಿಗೆ ನೀರು ಚಿಂಜಾರತ್ತ. ಚರಿಗೆ, ಚರಿಗೆ. ಚರಿಗೆ, ಅವೇ ಚರಿಗೆ ನೀರು ಚಿಂಜಾವನ ಪರ್ಬ ಇನಿ. ಐಕ್ ಚರಿಗೆ ಡೆಕೋರೇಟ್ ಮಲ್ಪಾರೆ, ಪೂ ಕಟ್ಟೋಂದುಲ್ಲ ಕುಲೊಂದು. ಅಕ್ಕದಾದ ಮಲ್ತೊಂದುಲ್ಲ. ಅಕ್ಕ ಶೇಡಿಡ್ ಚರಿಗೆಯನ್ನು ಚರಿಗೆಡ್ you ಪಾಡಂತುಲ್ಲೇರು. ತೋಪಾವು. ನಿನ್ನೊಂಜಿ ಪುಷ್ಪ ತೋಯ್ಪ ದಾದ ಮಲ್ತೊಂತುಲ್ಲಾರ್. ಯಾನ್ ಚರಿಗೆಗ್ ಶೇಡಿಡ್ you you ಬರೆಯೋಂದುಲ್ಲ. ವಾವ್, ಹ್ಯಾಂಡ್ ರೈಟಿಂಗ್ ಎನ್ನ ಲೆಕ್ಕ ಇಪ್ಪಡ್. ಹ್ಯಾಂಡ್ ರೈಟಿಂಗ್ ಒಂದು. ಹ್ಯಾಂಡ್ ರೈಟಿಂಗ್ ಪಡ you. ಇದ್ಮಲ್ಲ ಯಾವತ್ತ? ಎನ್ನ ಅಣ್ಣನೇ ಮಹಾ ಪೂಜೆ ಉಂಟುಂಡು. ಜುಲೈ ಜುಲೈ. ನೀವು ಹೂ ಕಟ್ಟುವಾಗ, ನೀವು ಹೂ ಕಟ್ಟುವಾಗ. ಜುಲೈ ಮಿಡ್ಲು ಮಿಡ್ಲು ಒಂಜಿ ಜೀವ ಪೂ ಕಟ್ಲ. ಅವ ಕಾಯ್ಕ್ ಮಲ್ತಿಂಚ ರೌಂಡ್ ಮಲ್ತದ್ದು ಇನ್ನ. ಅಣ್ಣನ ಚರಿಗೆ ನೀರು ತುಂಬಪ್ಪನ ಕಾರ್ಯಕ್ರಮ. ಇತ್ತೆ ಲಕ್ಕಿನಾತೆ ಮೇಡಮ್ ಇನಿ ಮೀಪಿನ ಪರ್ಬತೆ ಬೇಗ ಲಕ್ಕದೇರು ಕಾಂಡೆ ಕಾಂಡೆ ಲಕ್ಕಿ ಕೂಡ್ಲೆ ಅಂದ್ ನೀನು ಮೀಪಿನ ಪರ್ಬ ಕಾಂಡೆನೆ ಲಾಗ್ ಮಲ್ಪೊಡತ್ತ ಅಯ್ಯೋ ಒಲ್ಲೆ ವಿನ್ನು ವಿನ್ನು ಲಕ್ಕದೇನಾ ದಾದ ಮಲ್ಪುನಿ ತೂ ಈ ಪಾಡ್ದಿನ ಈತ ಬೋಲ್ತು ತೂನ ಪಾರೇನತ್ತು ತೂನ ಅಂತ ಈ ವಿಡಿಯೋ ಪಡಿತ್ತೆ ಬಾಳ. ಮಗ್ಗ ಯಾನ್ ಕೊಡ್ ರಾತ್ರಿ ತೂಪಾಡ್ದ ಇನಿ ಕಾಂಡೆ ತೂಪಾಡ್ರೆತ್ತು ರಾತ್ರಿ ತೂಪಾಡ್ದ ಇತ್ತೆ ಒಂಜಿ ರಡ್ಡ್ ಒಂಚೂರು ಬಿಸಿ ಇತ್ತೆ ಯಾನಿತ್ತೆ ರಡ್ಡ್ ಕಾಂಡೆ ಲಕ್ಕದ ಕಜಕ್ ಪಾಡ್ದು ಬುಡಿ ನನ್ನ ಕ್ವಾಡ್ ರಾತ್ರಿ ಬೆಚ್ಚ ಮಲ್ದಿನತ್ತ ನೀರ್ ಚಪ್ ಕಜಕ್ಕೆ ಸೂರು ನೀರ್ ಚಪ್ಪೆ ಅದಿಪ್ಪು ಪಂಡ್ ರಡ್ಡ್ ಕಜ್ಜಕ್ ರಡ್ಡ್ ತೆಪ್ಪು ದಕ್ಕದು ಬುಡಿನಿ ಯಾನ್ ಗೊತ್ತುಂಡ. ಪೋಯ್ ಎಣ್ಣೆ ಪೂಜೆಗಾನ ಐಕ್ ದಾದ ಹೊಡಿತ್ತೆ ಗರಿಕೆ ಅಂದ್ ಗರಿಕೆ ಉಂಡು ಗರಿಕೆ ಉಂಡ ಗರಿಕೆ ಅಲ್ಪ ಇಯಾವ್ ನಮ್ಮ ಕಾತಿ ಯಾವ್ ಬಲೆ ಈಯ ಮೋನೆ ದಕ್ಕಂದಿನ ಮೋನೆ ತುಲೆ ಅಂಡ ತೊಂದರೆ ಇಜ್ಜಿ ಆಲಿಜಿನಲ್ಲ ನ್ಯಾಚುರಲ್ ಇಪ್ಪುನತೆ ಅತೆ ವೈಶು ಅಡೆ ದೂರ ಪಪ್ಪ ದೇವೇರ್ನಲ್ಪ ದೀವಾರೆ ಅವೇನು ದೆಕ್ಕಿಯಾನ ದೆಕ್ಕಿಯಾರ ಕದಿಕೆ ನೀರಡ್ ದೆಕ್ಕಿಯಾರೆ ವಿನೀಶ್ ಬೈರಸ್ತು ತೊಂದು ರೆಡಿ ಆತಿ ಎಣ್ಣೆ ಪೂಜಾರೆ. ಆಯಾಗ ಎಣ್ಣೆ ಬಂಡ ಆಯಾಗ್ಲ ಎಣ್ಣೆಗ್ಲ ಅಮಾವಾಸ್ಯೆ ಪುಣ್ಣಮೆ ಎತ್ತಿ ಲೆಕ್ಕ ಅತ್ತ ಆ ಚಡ್ಡಿ ದೋಸ್ತ ಕಾಂಡೆ ಕಾಂಡೆ ನೀ ಎಡ್ಡೆ ದಿನ ಅದು ನೆರ್ಪಿನ ಅಕ್ಕಾಗ ಚಡ್ಡಿ ದೋಸ್ತ ಬೊಬೆವಾಡು ದಿನ ನೀನು ಫ್ರೆಂಡ್ಸ್ ಅನ್ನು ನೋಡ್ಲಿಕ್ಕೆ ಕಮ್ಮಿ ಅಲ್ವಾ, ಹಾಗೆ ಸ್ಕೂಲ್ ಇರುವ ದಿನ ಫ್ರೆಂಡ್ಸ್ ಜಾಸ್ತಿ ಅಲ್ಲ ನೋಡುದು. ದೇವರಿಗೆ ಎಣ್ಣೆ ನೀರು ದೀದಾತಂಡು ಇತ್ತೆ ಫಸ್ಟ್ ವಿನೀಶಿಗೆ ಎಣ್ಣೆ ಪೂಜೋಡು. ಐಟ್ ನೆಟ್ ಒಂಜಿ ಗಮ್ಮತ್ ಗೊತ್ತುಂಡ, ನೆಟ್ ಒಂಜಿ ಗಮ್ಮತ್ ಉಂಡು. ಏರ್ ಫಸ್ಟ್ ಮೀಪೆರ್ ಐತ ಉಲಾಯಿಡ್ ಚಿಲ್ಲಾರಿ ಉಂಡು. ಓ ಆ ಚಿಲ್ಲಾರಿ ಪೂರ ಕಲೆ ಸುರು ಮೀನ್ ಕಲೆ ಆ ಚಿಲ್ಲಾರಿ ನಿಂಕವ ಚಾಕ್ಲೇಟ್ ಗೆತ್ತುಂಡ್ರೆ. ಯಾನ್ ಫಸ್ಟ್ ಮೀ ಅಂತ ಇತ್ತೆ. ನಿಕ್ಕು ಚಿಲ್ಲಾರಿಯಾ ನಿಕ್ಕ 2000 ನೋಟ್ ಇತ್ತಿನಲ್ಲಿ ಯಾವ ಪಾಪ ನೀರು ಚಿಲ್ಲಾರಿ ಪೂರ ನಿಂಕು ಪಣ ವಿಡಿಯೋ ಪಣ ವಿಡಿಯೋ ನಿಶ್ನಾಂಡ್ ಸುರುತ ಸರದಿ ನೆಕ್ಸ್ಟ್ ಏರ್ ಇತ್ತೆ ನಿಕ್ಕುಲ್ನ ಏರ್ ಈರ್ನ ಸೆಕೆಂಡ್ ನಿನ್ನ ಇಲ್ಲ ಮಲ್ಲ ಯಾಲಿ ಕೈ ಬರ್ತದೆ. ಮೋಲು ವರ್ಷ ಗೊರನಿ ಎಣ್ಣೆ ಬೂಜು ನಾವೇ. ಎಣ್ಣೆ ಪಾಡಿ ಬೊಕ್ಕ ಯಾನ್ ಸುರು ತೂಪಿನಿ ಫ್ರೆಂಡ್ಸ್. ಮೋನೆ ಮೋನೆ ಅರ್ಧ ನೀರಿಡ್ಬೋಡ್ದು ಅರ್ಧ ಸೈದಿನ ಇಪ್ಪುಣತೆ ಅಂಚೊಂಡಲ್ಲಿ. ಗೋವಿಂದಾನಿ ಗೋವಿಂದ ರಡ್ಡು ಜನ ಪೋಯಿರ್ ನೀಯರೆ ಪಾಡ್. ಮೀ ಅಂದು ಬರ್ತೆ ಅವಳು ಹೊಸ ಸಾಬೂನ್ ದೀತೆ ಅವ ರಡ್ಡು ಜನ ರಡ್ಡು ಬಾತ್ರೂಮ್ ಪೋದ ಉಂಟು. ಭಟ್ರು ಎಣ್ಣೆ ಪೂಜೆ ಅಂತಿದ್ದಾರೆ. ನನ್ನ ಮೀಟ್ ಬೊಕ್ಕ ಉದಾಸೀನ ಮಸ್ತ್ ಜಾಯ್ಗ್ ಯಾ ಎಂಕುಲ್ ಪೂರ ಕಿಂಗಿಡಿಪ್ಪನಾಗ ದಾಲೆಜ್ಜಿ ಒಂಜೊಂಜಿ ಲೀಟರ್ the ಎಣ್ಣೆ ಕಂದದ್ದು ಫುಲ್ ಒರಿಯಾಗಿ ಆತ ಆತ ಮೀಪಾದಿತ್ತಾರೆ ನಮ್ಮಪ್ಪ. ಇತ್ತದ ನಿಕ್ಕಲೇ ಪೂರ ಉಂಡತ್ತ ಎಣ್ಣೆ ಬಂಡ ಉದಾಸೀನ ನಿಕ್ಕಲೆ. ಎಂಚ ಪೂಜೆ ಗೊತ್ತುಂಡ ನಿಜ ಎಣ್ಣೆ ಗೊತ್ತುಂಡ. ನಿಮಗೆ ಸುಮ್ಮನೆ ಹಂಡೆಯನ್ನೇ ಒಳಗೆ ತಕೊಂಡು ಹೋಗ್ಬೋದಿತ್ತಲ್ಲ, ಹಂಡೆನೆ ಪೂರ. ಫ್ರೆಂಡ್ಸ್ ನಕುಲು ಆಯಂಜಿ ನೀರ್ ಕನ್ಪಿನ ವಿಡಿಯೋನ ಏತು ಸತಿ ತೂ ತೆರದ ನಮ್ಮ ಚಾನಲ್ ಅದ. ನಂದು ಅಣ್ಣ ಇನಿ ಒಂಚೂರು ಪೂಜೆ ಒಂಚೂರು ವಿಶೇಷ ಮಸ್ತ್.